ಕುಸಾಲ್ದ ಗೌಜಿ ತಿಳಿಕೊಡುಯೆ ಅರೆ ಕುಸಾಲ್ದ ಗೌಜಿ. ಹಲೋ ನಮಸ್ತೆ ಮಾತಿರಗಳ ಯಾ ನಿಖಿಲ ವಿಜೆ ಪುಣೆ. ಯಸ್ ನಿಖಿಲ್ತು ಒಂದಲ್ಲರು ಕುಡ್ಲದ ಮಾಮಲ್ಲ ರಿಯಾಲಿಟಿ ಶೋ ಕುಸಾಲ್ದ ಗೌಜಿ. 2 ವರ್ಷದಿಂದ ನಿಖಿಲನ್ ಬಂಜಿ ನಿಲ್ಕೆ ತಿಳ್ಪಾದಿನ ಈ ನಮ್ಮ ಕುಸಾಲ್ದ ಗೌಜಿ ಪಂತ ಇತ್ತೆ ಸೀಸನ್ ಮೂಜೆಕ್ ಕಾರ್ದಿತ್ತ ಬೈದಿನಂಚಿನ ಮಾತೆರಗಳ ಸ್ವಾಗತ ಸುಸ್ವಾಗತ. ಯಸ್ ಇತ್ತೆ ಕಾರ್ಯಕ್ರಮ ಸುರುಮಲ್ಪ ನೆಡ್ದುಂಬು ನಮ್ಮ ಜಡ್ಜಸ್ ನಕ್ಲೆನ್ ಲೆಪ್ಪುನಂಚಿನ ಪೊರ್ತು ಬೈದಿನ. ಸೊ ಈ ಜಡ್ಜಿನ ಬಗ್ಗೆ ಪನ್ನೋಡೊಂದು ಪನ್ನಾಗ ಮೇರುತು ಏರ ಉಲ್ಲೆರು ಅಂತೆ ಕುದ್ಯ ಪನ್ಪೇರಿ ಬಾರಿ ಲಾಯ್ಕದ ಪದ್ಯ ಬೆರ್ನ ಪಡೆದಿನ ಪೂದರ್ ವೇದ್ಯ ಬೆರ್ನ ಇಲ್ಲಿ ಚೇಳಾರ್ದ ಮಧ್ಯ. ದಟ್ ಈಸ್ ಒನ್ ಅಂಡ್ ಓನ್ಲಿ ಲೈ ಮೋಹನ್ ದಾಸ್. ಹಾಯ್ ಸರ್. ಆದ ಮಾರ್ರೆ ಪೋಡ್ಗೆಟ್ಟ ಕೆರ್ಪನ ಪೋಡ್ಗೆಟ್ಟ వచ్చి ಮಾರ್ರೆ ಹೌದಾನೆ ಇಂಕ ಮಾತ್ರ ಎಲ್ಲ ಬಿಡ್ದು ಬೈದೆ ಬಿಪಿ ಉಂಟು. ಓಕೆ ಸರ್ ಬತ್ತಿರ ಕಣೆ ಪಂಚ್ ಸರ್ ಇರೇನು ರಡ್ಡ್ ಸೀಸನ್ ಅಂತ ತರನಿಲಿಕ್ಕೆ ಕುಜಲ್ ಇತ್ತು ಸರ್. ಈ ಸೀಸನ್ ಇರ್ನ ತರಡ್ ಕುಜಲ್ ಹೆಜ್ಜಿ ಆ ಕುಜಲ್ ಪುರ ಓಡೆ ಓಪನ್ ಸರ್ ಇದು ಹಾಕುಜಲ ಬೊಲ್ಲೋಡು ಓಪನೆ ಸರ್. ಉಲ್ಲೋಡ್ ಬರೋದಾದ ತಾರಾಯ ಮಾರ್ರೆ ಅವು ತಾಳ್ದೆ ಪೋತೀನಿ. ಓಕೆ ಸರ್ ವೆಲ್ಕಮ್ ಟು ದ ಶೋ. Thank you. ಸರ್ ಇತ್ತ ಸೀಸನ್ ಮೂಜೆಕ್ ಬೈದಾರೆ ಅಂದ್. ಹೌ ಯು ಫೀಲ್ ಸರ್? ಅವೇನ್ ಬಣ್ಣ ಪಾಡ್ದು ಬತ್ತೀನಿ ನಾನು ಅದೇ ಕೊಟ್ಟು ಕೀಲ್ ಫೀಲ್ ಹತ್ತು ಸರ್ ಇತ್ತ ಮೂಜಿನ ಸೀಸನ್ ಎಂಚ ಇರೋ ಫೀಲ್ ಅವನು ಫೀಲ್ ಎಂಚ ಒಂದು ಅಂದ್. ಬಾರಿ ಖುಷಿ ಒಂದು ಮಾತಕಡೆಲ್ಲ ಪೋಯರ ಗೊತ್ತಿದ್ದು ಕುಸಲ್ದ ಗೌಜಿಂದ Okay. ನಾನು ಮುರಣ ಮದ್ಮೆ ಬೋದಿತ್ತೆ ಅವಳು ಕರಿಯನ್ ಕಟ್ಟರ ಪೂರ ರೆಡಿ ಆತನ ಮದ್ಮೆ ಇಜ್ಜಿ ಮದ್ವೆ ಬಾಲ್ತಿ ಮದ್ಮೆ ಬಲ್ತೇನೆ ಎಂಕುಲ್ ಪೂರ ಬಲ್ತಾ ಬಲ್ತದ ಪೂರ ಬೋದು ಲಾಸ್ಟ್ ತಾರದ ಮುದ್ದೆಲ್ಲ ನಾಡ್ಯ ಈಗ ತೆಂಡೇಲ್ ನಾಟ್ನಿ ಅಂಚತ್ತು ಒಲ್ಲ ಮೇನ್ ಇರ್ಮೈ ಪೆರ ಕುಲ್ದೇನ ಅಂತ ಅಂಚ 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 ಅವಲ್ಲಜ್ಜಿ ಒಕ್ಕ ಅಂಚ ಪುರ ಉಲ ಇವತ್ತು ಕೋಣೆಡ್ ಬತ್ತು ತೂಪನೆ ಉಲೈ ಕೋಣೆಡ್ ಬತ್ತು ತೂಪನೆ ಆನ್ ಬಲ್ಲು ವಾಡೊಂದಿ ಹತ್ತು ಓಕೆ ಮೊಬೈಲ್ ಕೋಣ್ ತುಡುಕುಲು ಒಂದು ಮೊಬೈಲ್ ತು ಒಂದು ದಾದ ತೂಪುನಿ ಒಂದು ಕುಸಾಲ್ದ ಗೌಜಿ ಸರ್ ಸೂಪರ್ ಸರ್ ಸೂಪರ್ ಸರ್. ಅಂಚನ ಅಂಚ ಆನ್ ಅಲ್ತಿರ್ದು ಪತ್ತೊಂದು ಬತ್ತದ ಮಂಟ ಪಡುಪುರ ಕುಲುದಾದನಗ ಇಮೇಟ್ ತುಪ ಮದಿಮಲಿಜ್ಜಲ್ ಹರ್ಷ ಮದಿಮಲ್ ಪಡ್ಚಂದ್ ಎಂಕುಲ ರಚ್ಚ ಬಚ್ಚ ಬಲ್ತ ಬೊಕ್ಕ ಲಾಸ್ಟ್ ಗಾಲೇನು ಬೋದು ತೂಪ ಒಂಜಿ ಕೋಣೆಡು ಕೋಂಟುಡು ಕುಲೊಂದು ಮೊಬೈಲ್ ತೂ ಒಂದು ಉಲ್ಲಲ್ ಕುಶಲ್ದ ಗೌಜಿ ಹತ್ತು ಓಕ ಹಾಲ್ ತುಪ್ಪನಿ ಒಂದು ಎಂಚಿನ ಸರ್ ಈ ತಡೆ ಕುಶಲ್ದ ಗೌಜಿಗೆ ಕಾರ್ಯಕ್ರಮ ಒಂದು ಅಲ್ಲ ದಾದಾಗೆ ದೂರ ಪುನೀತ್ ಒಂಜಿ ಪಾತರ ಅನ್ಪೆ ಈ ಕುಶಾಲ್ದ ಗೌಜಿ ಮಲ್ಪು ಅತನ ಟಿವಿ ಹಿಡ್ಕುಲು ಒಂದು ಸರ್ಕಸ್ ಮಲ್ಪು ಪೊನ್ನುಲು ತೂಪಿನಿ ಸೀರಿಯಸ್. ಓಕೆ ಓಕೆ ಸರ್ ಮಲ್ಲಜ್ಜಿ ಸರ್ ಇಡ ನನಾತ್ ಪಾತೆರುಂಡು ಐಡ್ ತುಂಬು ಸರ್ ಇಡೊಂದು ವೀಟಿ ಉಂಡು ಸರ್. ಅವು ಯಾನು ಮುರಾಣಿ ದೆತ್ತೊಂಡೆ ಒಂಜಿ ಇಂಜೆಕ್ಷನ್ ಆನಿಕ ಅಂತ ತಿತ್ತ ಅವು ದೆತ್ತೊಂಡೆ ಇಂಜೆಕ್ಷನ್ ಹತ್ತು ಸರ್ ವೀಟಿ ಸರ್ ಒಂದು ವಿಡಿಯೋ ಉಂಡು ಈಟಿಯ ಆಡಾಡ್ತು ಯಸ್ ವಿಟಿ ಪ್ಲೀಸ್. ಸೂಪರ್ ಸರ್ ಸೂಪರ್ ಸರ್ ಸೂಪರ್. ಎಂಚಿ ಕರ್ಮ ಮಾರ ಸೂಪರ್ ಏರಿ ಅವು ಬಾಜನ್ನಕ್ಕೂ ನಾ ಮೀನು ಮಲ್ಪುನ ಬರ ಏರ್ ಮಾರ ಎತ್ತೈತಿ ಆ ಬೋರ್ಡ್ ಸರ್ ಎಂಚಿನ ಬೋರ್ಡ್? ಸರ್ ಇನ್ನೊಂದು ಕ್ವಶನ್ ಅದೇ? ಸರ್ ಇಲ್ಲೋಡ್ಪುರ ಬಾಜನಪುರ ಈರದೆಕ್ಕುನ ಏರ್ ಬನ್ನಿ ಯಾನ್ ದೆಕ್ಕು ನಿಂದು ಯಾನ್ ದೆಕ್ಕುಜಿ ಒಲ್ಲ ಬೊಡೆದಿ ಬಂಡ ಮಾತ್ರ ಅರೇ ಪವರ್ ಅನ್ ಬೇರೆ ಅಲ್ಲಿ ದಿನೋಲ್ಲ ಬನ್ಪಲ್. ಓಕೆ ಸರ್ ಓಕೆ ಓಕೆ ಇರು ಬತ್ತಿನ ಮಸ್ತ್ ಖುಷಿ ಉಂಡು ಮೇಡಮ್. ಸರ್ ಎರಡೊಂದು ಪ್ರಶ್ನೆ ಉಂಡು ಸರ್. ಪುನೀತ್ ನಿಕ್ ನೆಡ್ದು ಪ್ರಶ್ನೆ ಗಡಿಗಡಿ ಪ್ರಶ್ನೆ ನಿಕ್ ರಸ ಪ್ರಶ್ನೆ ನಿದ್ದಿತ್ತು ಅಂಚತ್ಯ ಸರ್ ಇತ್ತ ಇರ್ನ ಪುದರ್ ಲೈ ಮೋಹನ್ ದಾಸ್ ಅಂತ ಪುದರ್ ಬತ್ತ ಸರ್ ಅವ್ ಲೈ ಮೋಹನ್ ದಾಸ್ ಪುದರ್ ಎಂಚ ಬತ್ತನ್ ಸರ್ ಲೈ ಮೋಹನ್ ದಾಸ್ ಎಂಚ ಬತ್ತೀನಿ ಬಂಡ ಯಾನು ನಿಕ್ಕೊಂಜಿ ಗೊತ್ತಿಪ್ಪಾಡು ಓಕೆ ಏನ್ ನಮ್ಮೆರೆಗೆ ಬಾರಿ ಮಲ್ಲ ಸೋಡದ ಫ್ಯಾಕ್ಟ್ರಿ ಇತ್ತು ಓಕೆ ಸೋಡದ ಫ್ಯಾಕ್ಟ್ರಿ ಅಂಚ ಅಮ್ಮೆರೆ ಸೋಡ ಮಲ್ ತೊಂದಿತ್ತೀರ್ ಅಂಚ ಒಂಜಿನ ಸೋಡ ಮಲ್ಪನಾಗ ಜಾರ್ನಿ ಬೂರ್ನಿ ತೀರ್ನಿ ಬೊಕೈತೆ ಇತ್ತೆ ಯಾನ್ ಸೋಡ ಮಲ್ಪ ಸೂಪರ್ ಸರ್ ಅಂಚ ಆರ್ನ ಪುದರ್ ಒರಿಯೋಡತ್ತ ಐಕೆ ಅನ್ ಲೈ ಮುನ್ ಸೇರ್ಸದ್ ಓಕೆ ಸರ್ ಓಕೆ ಬತ್ತಿನ ಬಾರಿ ಖುಷಿ ಉಂಡು ಸರ್ ಇರೇಗಲ್ಪ ರಾಜ ಸೀಟ್ ಕಾತೊಂದುಂಡು ಅವು ರಾಜ ಸೀಟ ಅಂದ್ ಒಂಜಿ ಬೊಲ್ದುದ ಚಾರ್ದಿದ್ದು ಕರ್ಮದ ರಾಜ ಸೀಟ ಓಕೆ ಸರ್ ಪೊಲೆ ಸರ್ ಒಲ್ಲೋಡ್ ಬಡ ನಿಕುಲ್ ಬೋಲೆ ಯಾನ್ ಮುಲ್ಕುಲ್ಲು ಏನ್ ಓಕೆ ಸರ್ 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 ಅಲ್ಪ ಸೋಡಾ ಉಂಡು ಬರ್ಲೆ ಸೋಡಾ ಓ ಸೋಡಂಡ ಎಸ್ ನಮ್ಮ ಫಸ್ಟ್ ಜಡ್ಜಸ್ ನ ವೆಲ್ಕಮ್ ಮಾಡ್ತದ ಅಂಡ್ ಇತ್ತೆ ನೆಕ್ಸ್ಟ್ ಜಡ್ಜ್ ಏರ್ ಪನ್ಪುಡ ಅವನಿಕೆಲ್ಲ ಮಂಡೆಡುಪ್ಪು ದಟ್ ಈಸ್ ತುಳುನಾಡ ಪೊಣ್ಣು ಅವು ಏರಿಂದ ಬಂದಾಗ ನಮ್ಮ ತುಳುನಾಡ ಪೊಣ್ಣು ಪುಂಚಿ ಯಾನೆ ಚಿತ್ರ ವೆಲ್ಕಮ್ ಟು ದ ಶೋ. ಥ್ಯಾಂಕ್ ಯು. ಪಂಡಿಲಕ ಒಂದು ಇರ್ನಾನ ಅತ್ತ ನಿನ್ನನ ಅತ್ತೆ ಅತ್ತೆ ನೀನಕ್ ಪೇಜೊಂದಿನಿ ನಿಗೊಂದೇ ಒಂಜಿ ಬೇರೆನ ಅತ್ತಿನ ಕ್ಲೆಡ್ ಪಾಯಿನ ಒಂದು ಇರ್ನನ ಮಾಡಿ ಅಂತಿರ್ತು ಇರ್ಕಿ ನಕಲ್ ಬತ್ ಪೇಜೊನು ಇರ್ ವಾವ್ ಸೂಪರ್ ಡೈಲಾಗ್ ಸೂಪರ್ ಕರ್ಮ ಬೆ ಪೊನ್ನುಲ್ಲ ನಾಚಿಗೆಟ್ ನನೆ ಅಂಡ್ ಎಂಚಿನಿ ಓಕೆ ಮ್ಯಾಮ್ ಇತ್ತ ಇರು ಸೀಸನ್ ಮೂಜೆಕ್ ಬೈದಾರೆ ಇರು ದಾದ ಪನ್ನೋಡುಂದುಲ್ಲಾರು ಆಕ್ಚುಲಿ
ಪನರ ಮಸ್ತ್ ಇತ್ತಂಡು ಅಂಡ ಪಂಡ್ರ ಆಪುಜಿ ಹೌದಾನೆ ಟ್ರಾಲಿಗಿನಿ ಬೊಲ್ಪು ಬತ್ತೀನಿ ಮೇಡಮ್ ಇರು ಬಾರಿ ಶೋಕ್ ತೋಜೊಂದುಲ್ಲ ಮಸ್ತ್ ಕ್ಯೂಟ್ ಆತ್ ತೋಜೊಂದುಲ್ಲ Thank you. ಅಂಚದಪ್ಪನಾಗ ಇರ್ನ ಒಂಜಿ ವೀಟಿ ಉಂಡು ಫಸ್ಟ್ ನಮ್ಮ ವೀಟಿ ತೂದ್ ಬರ್ಕ ತಗೊಂಡ ಯಸ್ ಯಸ್ ಓಕೆ ಯಸ್ ವೀಟಿ ಪ್ಲೀಸ್ ದಾದಪುನಿ ಏ ದಾದ ಅವಸ್ಥೆ ಮಾರ್ರೆ ಪುನೀತ್ ನಿಖಲು ಚಿತ್ರಣ ವೀಟಿ ಪಾಡು ಬಂದು ರಾಣು ಮೆಂಡಲ್ ತಾನೆ ವೀಟಿ ಪಾಡ್ತೀನಿ ಏ ಅವ್ ರಾನು ಮೆಂಡಲ್ ಅತ್ತಿ ಅಕ್ಕ. ಅವ್ ಯಾನ್ ಅವ್ ವಿದೌಟ್ ಮೇಕಪ್ ಫೋಟೋಸ್ ಇತ್ತೆ ವಿದೌಟ್ ಮೇಕಪ್ ಈ ಅಂಚಲ್ಲನ ಹಾ ಹಿಡ್ದು ರಾಣು ಮೆಂಡಲ್ ಯಾವು ಓಕೆ ಓಕೆ ವೆಲ್ಕಮ್ ಟು ದ ಶೋ ಇರೆಗಲ್ಪ ರಾಣಿ ಸೀಟ್ ಕಾತೊಂದುಂಟು ಒಂದು ರಾಣಿ ಸೀಟ್ ఒక ಒಂದು ಅವು ರಾಜ ಸೀಟ್ ఒక ಹೌದಾ ಕಾರ್ ಸೀಟಾ ಸರ್ ಓಕೆ ಪ್ಲೀಸ್ ಟೇಕ್ ಯುವರ್ ಸೀಟ್ ಯಸ್ ನಮ್ಮ ರಡ್ಡು ಜನ ಜಡ್ಜ್ನ ಕೊಲ್ ಬದದಾಂಡ್ ನನ್ನ ಮೂಜಿನ ಜಡ್ಜ್ ಬರ್ಪುನಂಚಿನ ಪೊರ್ತು ಸೊ ಮೇರ್ನ ಬಗ್ಗೆ ಪನೋಡುಂದಾನಗ ಮೇರು ವೃತ್ತಿಡು ವಕೀಲೆ ಮೇರು ಮಲ್ತಿನ ಕೇಸೇತಾವು ಅಂಚೆನೆ ಮೇರ್ ಮಲ್ತಿನ ಕಾಸೇತಾವು ಎನ್ನ ಕಾಸೇತಾವು ಕಾಸಪುರ ನಂಬಡೆಗೆ ಖರ್ಚಾತೀನಿ ಓಕೆ ದ್ಯಾಟ್ ಈಸ್ ಒನ್ ಅಂಡ್ ಓನ್ಲಿ ಶಿವರಾಜ್ ಕೂಳೂರು ಹಾಯ್ ಸರ್ ಹಾಯ್ ವೆಲ್ಕಮ್ ಟು ದ ಶೋ ಯಸ್ ಸರ್ ಬಲೆ ಸರ್ ತುಂಬಾ ಏನಮ್ಮೆ ಯಾನೇ ಸರ್ ಸಾಹೇಬನ್ಗೆ ಅಕಲೆ ನಾನು ಬುಡ್ಪೂಜೇರಿ ಅಕಲೆ ನಾನು ಬುಡ್ಪೂಜೇರಿ ಈ ಅಕ್ಲೇನ್ ಮೂಡ್ ಪೂಜೆಗೆ ಓಕೆ ಸರ್ ದಾನೆ ಲೇಟ್ ದಾನೆ ಏಟ್ ಮಾಡ್ನ ರೋಡ್ ಪೂರ ಎಲ್ಲ ಬ್ಲಾಕ್ ಅಲ್ಪ ಅಲ್ಪ ಬೇಲ ಒಂದುಂಡು ಪೂರ ನಿಧಾನ ಬೇಲ ಅಂತಂದಿಲ್ಲ ದಾದ ತುಂಬ ನಿಧಾನ ಬೇಲ ಮಾಡ್ತೊಂದಿತ್ತೇರಿ ಖಾಲಿ ಎರಡಲ್ಲ ಮಾಡೊಂದಿದ್ದಾನು ಈ ಸರ್ತಿ ಬೋರ್ಡೆ ಮಾಡ್ದೇರು ದಾದಂದಿ ಕಾಮಗಾರಿ ಪ್ರಗತಿಯಲ್ಲಿದೆ ನಿಧಾನವಾಗಿ ನೀವು ಚಲಿಸಿ ಮತ್ತೆ ನೇತ ಅಹಂಕಾರದಲ್ಲಿ ಹಾಕ್ಲಿಕ್ಕೆ ದಾದಿ ಕಾಮಗಾರಿ ಬೇಲಾನೆ ಮಲ್ಪ ನಿಗಲ್ ಪೋಪ ನಕಲ್ ಪೋಲೆ ಸರ್ ಅಂಚ ಹೆಚ್ಚಿನ ಒಂದು ಅಹಂಕಾರವೇ ಸರ್ ಅವು ಅಂಚತ್ ಪಕ್ಕ. ಓದಿನ ಮಿಸ್ಟೇಕ್ ಆತ ಯಾರ ಮಾಡಂತಲ್ಲ ಬುಡಿತೀವಿ ಎರಡ ವಕೀಲರ ಈ ಪಾತ್ರನ ಅಂಚತ್ ನಿಕ್ ಮುನ್ನುತ್ತಯ ಮಾಡೆ ದಾದ ರೀಚಾರ್ಜ್ ಸೆಕ್ಷನ್ ಮುನ್ನುತ್ತಯ ಮಾಡ್ತೀನಿ ನಿಕ್ ಮೂಲೆ ಮಾಡ್ರ ಅಂಚತ್ತು ಸರ್ ಓದಿನ ಮಿಸ್ಟೇಕ್ ಆತ ಎಂತ ಬಂದ ಈ ಓದಿನ ಕಾಮಗಾರಿ ಪ್ರಗತಿಯಲ್ಲಿದೆ ಹಾ. ನಿಧಾನವಾಗಿ ನೀವು ಚಾಲಿಸಿ ಅಂಚಲ ಓದಿರ ಅಂಚಲ್ಲ ಸರ್ ಓಕೆ ಆನಂದ್ ಈಗೇನು ಸರ್ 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 ನನಗೆ ಕೋರ್ಟ್ ದಿಸಿದ ಇಡೆಗೆ ಬೈದಿನ ಕೋರ್ಟ್ ಬಂದ ಬಿಸಿ ಅತ್ತ ಎಂಚಿನ ನಿಕ್ಲೆ ಬಿಸಿ ಇರ್ತ ಹತ್ರ ಇಲ್ಲರ್ದು ಸೀದಾ ಕೋರ್ಟು ಕೋರ್ಟ್ ಸೀದಾ ಇದೆ ಇಲ್ಲಡ ತೇತ ಗಂಟೆ ಏತ್ ಗಂಟೆ? 16 ಗಂಟೆ ಆಪುಂಡು ಬಾಬಾ 16 ಗಂಟೆ ಆಪುಂಡು ಇಲ್ಲಡ ಜೋಕುಲು ಮತ್ತೆ ಜೆತಿಪ್ಪಿ ಪಕ್ಕ ಅಕ್ಕಿ ಜೆತಿಪ್ಪಿರ ಅಕ್ಲು ಜೋಕುಲು ಒಂಜಿ ತಿಂಗಳು ಅನ್ಬಲ್ಲ ಒಂಜಿ ತಿಂಗಳು ಅಂಡು ಪುಲಿಯ ಗಂಟೆ ಲಕ್ಕನಾಗ ಜೋಕುಲೆನ್ ತುಯರ ಆಪುಂಡು ಎಂಚಿನ ಯಾನ್ ಜೆತಿ ಪೂಜೆನ ಅಂಚ ಮುರಾಣಿ ಒಂಜಿ ತಿಂಗಳ ಮುರಾಣಿ ದಿನ ಐತಾರದಾನಿ ಬಲೆ ಕಚ ದೆತ್ತೊಂದಿಲ್ಲ ಅವಾಗ ಮಲ್ಲಮಗೆ ಅಮ್ಮಡ ಕೇಳಿಗೆ ದಾದಾಗೆ ಮಮ್ಮಿ ಅವೇರು ಬಲೆ ಕಚ ದೆಪ್ಪರ ಜನ ಬಂತಾರ ಸರ್ ಸೂಪರ್ ಸರ್ ಅಂಚಣ್ಣ ತುಲ್ಲ ಏತ ಸೂಪರ್ ಅಂಚಿನವೆ ಆತು ಪನ್ನಿದೆ. ಎನ್ನ ಮಗೆ ಎನ್ನ ಗುರ್ತದ ಕೀಚಿ ಪಣ್ಣಂಕ ಬೆಟ್ಟಾಗುಂಡು ಪನೋಡಿತ್ತಿಲ್ಲ ನಾನ್ ಪಂಡೆ ಬಕ ರಟ್ಟು ದಿನ ದತ್ತೊಂದು ಯಾನ್ ನಿನ್ನ ಅಮ್ಮೆ ಮಗ ಕಂಕೆಂಡೆ ಯಾನ್ ನಿನ್ನ ಅಮ್ಮಿ ಯಾನ್ ನಿನ್ನ ಅಮ್ಮಿ ಏರಿ ಅಮ್ಮೆ ಆಡ ಬನ್ನಿ ಪಂಡೆ ಬಕ್ಕ ಯಾನ್ ನಿನ್ನ ಅಮ್ಮಿ ಎಂಚಿನ ಸರ್ ಅಂಚ ಪಂಡನ್ ಓಕೆ ಅಪನಗ ಅಂದಾಜಂಡ ಎಸ್ ಸರ್ ಇರಡ ನನಾದ ಪಾತೆರಂಡು ಗಮ್ಮತ್ ಮಲ್ಪೆರಂಡು ಐದು ಒಂಜಿ ವೀಟ್ ಉಂಡು ಸರ್ ವೀಟುಂಡ ಮೋಹನ್ ಮೋಹನ್ ತಚ್ಚ ಪದನ್ ಎಡ್ಡಂಡ ವೀಟ್ ಇದುಕ ಸರ್ ನಿಕ್ಲಿ ಈ ಸರ್ತಿ ಎಟ್ಟೆ ಕಾಸು ಮಾಡ್ತಾರ ಎಂಚಿನ ಕಾಸೆ ಪೂರ ಲಾಸ್ ಎಂಚಿನ- ಓಕೆ ವೀಟಿ ಪ್ಲೀಸ್ ಸೂಪರ್ ವೀಟ್ ಸುಬ್ಬಣ್ಣ ಕರ್ಕೊಂಡು ಹೋಯ್ತಿ ಮಂಗ ಮುಂದೆ ಮತ್ತೆ ನಾನು ಕುಂಟಾಡ್ತು ಮತ್ತೆ ಬೆಳಕ ಜೊತೆ ನೇರ್ತಾ ಇದ್ದೀನಿ ದಂಡರಾಜ್ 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 ಸಚ್ಚ ಇರು ವಕೀಲೆ ನಟ್ಟು ಸಾಂಗ್ಲಿ ಅಲ್ಲ ಜನ ಬೆಚ್ಚಾಂಡ ಸಾಂಗಿಲ್ಲ ಯಾನು ಶಶಿರಾಜ್ ಕಾವುರ್ಲ ಎಂಚಿನ ಸರ್ ಅತ್ತೆ ಸರ್ ಶಿವು ಇತ್ತೆ ಬೊಡೆದಿನ ಇಲ್ಲಲ್ ಬರೋ ಬೊಡೆದಿನ ಕುಂಟಾರ್ದು ಶಿವ ಎಂಚಿನಿ 5,000 ಸೀರೆ ಎತ್ಕೊಡ್ರ ನೀವು ಕುಂಟಾಡ್ತು ನಮ್ಮಲ್ಲ ಐಸೇನ ಅವನು ಹುಲಿಯ ಅವು ಏರಿಯಾ ಅವ್ ಜಿತೇಶ್ ಕುಮಾರ್ ಹುಲಿಯ ಆ ಒಲಿಯಾ ಓಕೆ ಸರ್ ಓಕೆ ಬಾರಿ ಖುಷಿ ಫಸ್ಟ್ ಗೆ ಸ್ಟಾರ್ಟಿಂಗ್ ಪಂಚ್ ಮಾಡೋದಿಲ್ಲ ಸರ್ ನನ್ನ ಈ ಮೂಲ ಅಂತರ ಬಲ್ಲಿ ಸೀದಾ ರಾಜಸ್ಥಾನ್ಗೆ ಪೋಡು ಅದ ಟೈಲ್ಸ್ ಕಾಣ ಯಾರನ್ನ ರಾಜಸ್ಥಾನಗೂ ರಾಜಸ್ಥಾನದಾಗಿ ಮಾರೆ ಹಾಯ್ ಬೋಡಂಡೆ ನಾನು ಪಾಕಿಸ್ತಾನಗಳ ಕಡಪುಡಿ ಫುಲ್ಲು ರಾಜಸ್ಥಾನ್ ಅವಳ ಅವ್ ಚಾರ್ ಬಂಡ್ರ ಜನಕ್ಕೆ ಓಕೆ ನೋಡ ಬರ್ಲಿ ಸರ್ ಎಸ್ ನಮ್ಮ ಮೂಜಿ ಜನ ಜಡ್ಜಸ್ ನ ಕುಲ್ಲ ಬತ್ತದಾಂಡ್ ಇತ್ತೆ ನಮ್ಮ ಟೀಮ್ ಲೆಪ್ಪುನಂಚಿನ ಪೊರ್ತು ರಡ್ಡು ವರ್ಷ ನಿಂಚ ಜಬರ್ದಸ್ತ್ ಪ್ರದರ್ಶನ ಕೊಡ್ತೀನಿ ಅಂತ ಟೀಮ್ ಪುದ ಚೂರ್ ಚೂರ್ ಚರ್ಮುರಿ ಹೌದಾನೆ ಚರ್ಮುರಿ ಚೂರು ಚೂರು ಅವ್ ನೀರ್ಲಿ ರೇಟ್ ಜಾಸ್ತಿ ಆಯ್ತು ಪ್ಲೀಸ್ ವೆಲ್ಕಮ್ ಆನ್ ಸ್ಟೇಜ್ ಚೂರ್ ಚೂರ್ ಚರ್ಮುರಿ
ಹೂವಾಂಡ ಲವ್ ಈ ಲವ್ತ ಬ್ಯಾರತ್ತಪ್ಪ ಐದು ನಿಕ್ ಮೀಂದ ಬೇರೆ ಅಂಚ ಹತ್ತು ಸರ್ ಏರ್ಲ ಲವ್ ಮಲ್ಪರೆ ಬಲ್ಲಿ ಎನ್ನ ಅಜ್ಜರೊಂಜಿ ಪಾತೆರ ಬಂತೇರಿ ಈ ಲವ್ ಪಂಡ ತಾರದ ಮರೈತಿ ಲೆಕ್ಕ ಮಿತ್ತು ಪೋಂಡ ತಿಕ್ಕುಣ್ ನಿಕ್ಕು ಬೊಂಡ ಅವೇ ತಿರ್ತು ಪೋಂಡ ಬುಡ್ಪೇರ್ ನಿಕ್ಕು ಪಿಂಡ ಜಬರ್ದಸ್ತ್ ಆದ ಪರ್ಫಾರ್ಮೆನ್ಸ್ ಮಾಡ್ತೀನಿ ಚೂರ್ ಚೂರ್ ತಾಟ್ನ ದಾಖಲೆಗೆ ಅಭಿನಂದನೆ ಸಲ್ಲಿಸೋದಿಲ್ಲ ಮೊಕ್ಕಳಿಗೆ ಮಾತೆರೆಗ್ಲ ಜೋರ್ದಾರ್ ತಾಲಿಯಾ ಚೂರು ಲಕ್ಲೆ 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 ಬಾರ್ ಗ್ಲಾನ್ ಉಂಟು ನಿಕ್ಲ ಅದೇ ಲಕ್ಲೆ ಅಂಚು ಬಲ್ಲೆ ಜೋರ್ದ ತಾಲಿಯ ಬೈದನಿಗೆ ತಾಲಿ ಮಾಡಿ ನಿಕ್ಲು ತಾಲಿ ಹತ್ತು ಸರ್ ತಾಲಿಯ ಮತ್ತೆ ದಾಯ ಕಡ್ಬೋದು ತುಳುತ ತಾಲಿ ಹತ್ತು ಹಿಂದಿದ ತಾಲಿಯಾ ಅವ ತುಚ್ಚುನಿಗೆ ಹಿಂದಿ ಅಂಡ ತಾನೆ ತುಳು ಅಂಡ ತುಚ್ಚುಗ ಅಟ್ಲ ಪ್ಲಾನ್ ತಾಲಿಯ ಪಂಡ ಹಿಂದಿಡು ಚಪ್ಪಾಳೆ ಸರ್ ಚಪ್ಪಾಳೆ ಓಹೋ ಅವ್ವ ಹಿಂದಿಡು ಚಪ್ಪಾಳೆ ಯಾನ್ ತುಳಿತ ತಾಲಿಯ ಓಕೆ ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಮಾಡ್ತಾರೆ ಇತ್ತೆ ನಮ್ಮ ಜಡ್ಜಸ್ ನಕಲ ಕಮೆಂಟ್ಸ್ ಗೆ ನಂಚಿನ ಕೊಡ್ತು ಚುರುಕಾದ ಶಿವ್ ಸರ್ ವಾವ್ ಶಿವ್ ಸರ್ ಲಗದಂತಿಯರು ಅದೇ ಜೆತ್ತೀನಿ ಈರು ಖುಷಿ ಲಕ್ಕಿರತ್ತ ಸರ್ ಐಕ್ ಜೆತ್ತೀನಿ ಖುಷಿ ಅಂದ್ರೆ ಲಕ್ಕಿನ ಹತ್ತ ಮಾರ ಕುರ್ಸುಡು ಕುಲ್ ಕುಲ್ದು ಬೆರಿಬೇ ನಾನು ಐಕ್ ಲಕ್ಕಿನಿ ಈ ಲಕ್ಕಿಯ ನೀ ಮರಣ ಇಲ್ಲ ಬತ್ತಿಲ್ಲ ಕೊಟ್ರಾಸಿ ಸರ್ ಇದು ಎಂಚಾಂಡ್ ಇತ್ತೆ ಎಕಡ್ದಂತ ಕಮ್ಮಿ ದಾದಾ ಬೆರಿಬೇನೆ ಸರ್ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಪರ್ಫಾರ್ಮೆನ್ಸ್ ಗೆ Yes, ah. ಬಾರಿ ಶೋಕಂಡೆ ಬಾರಿ ಶೋಕ ಆತನು ಖುಷಿ ಆತನು ನಿನ್ನ ಬಾರಿ ಎಕಡ್ದ ಫಸ್ಟ್ ಬತ್ತದ ಬಾರಿ ಒಂಜಿ ಪಂಚಪಾಟಿ ಬಾರಿ ಒಂಜಿ ಪಂಚಪಾಟಿ ಎಕಡ ಒಂಜಿ ಪಿಂಡ ಸ್ವಲ್ಪ ಕೊಡ್ತಾರೆ ಬಾರಿ ಶೋಕದ ಪಿಂಡ ಬಡಿಯ ಬಾರಿ ಹಾಕಾತನು ಪನ್ನಕ್ಕೆ ನಿನ್ನ ಪುದ ಎಂಚ ಬಾಬಾ ಸಂತೋಷ್ ಸರ್ ಸಂತೋಷ ಅಣ್ಣ ಬಾಬಾ ಪನ್ನಕ್ಕೆ ಸಂತೋಷ ನಾನು ಉರಿಯತನ ಆತೀನಿ ಬಾಕಿದ 4 ಜನ ಉಲ್ಲ ಇಪ್ಪರ ಟೀಮ್ ಸುಮಾರು ಜನ ಉಳ್ಳೇ ಸರ್ ವೈಟ್ ಕುಟುಂಬ ಚೆಕ್ ಅಂಚ ಹತ್ತು ಸರ್ ಅಂಡಕ್ಲೆ ಬರ್ರೆ ಆಪುಜಿ ಸರ್ ಹೌದಾನೆ ನಾನು ಅದಕ್ಕೆ ಆಗ್ಲೇ ಸೂತಿಗನ ಚೆಕ್ ಅಂಚ ಹತ್ತು ಸರ್ ಬಗ 4 ಜನ 4 ಟೀಮ್ ದ ನಾಟಕ ವಹಿಸುಂದೆ ಸರ್ ಬಗ್ಗೆ ಯಾನ್ ಊರಿ ದಾಸ ಐಪುಂಡು ಐಕೆ ಯಾನ್ ಇಡೆ ಬತ್ತೀನಿ ಸರ್ ಇಂಚಿಡು ಮನಿಕ್ ಸರ್ ನ ಗಡಿ ಗಡಿ ಕಾಲ್ ಸರ್ ಮಣಿಕ್ನ ಕಾಲ ಆ ಪಾವು ಮಣಿಕ್ನ ಐಕೆ ಯಾನ್ ಆವು ಬಂದು ಬತ್ತೀನಿ ಸರ್ ಕೂಡ ಐತೆ ಇಡೆ ಕುಡೊಂಜಿ ಡೈಲಾಗ್ ಅದಕ್ಕೆ ಅಮ್ಮೇಕ್ ಫ್ಯಾಮಿಲಿ ಮಣಿಕ್ನ ಇಡೀ ಕುಟುಂಬ ಆ ಪಾವು ಒಂದು ಐಕೆ ಎನ್ನ ಫ್ಯಾಮಿಲಿ ಬಿಡ್ದು ಬತ್ತೀನಿ ಸರ್ ಬಸ್ಸಿನ ಅಡ್ಡನ್ ಬಾಬಾ ಬಾರಿ ಖುಷಿ ಅನ್ ಬಾಬಾ ಬಾರಿ ಶೋಕದ ಕಾಮಿಡಿ ಬಾರಿ ಶೋಕದ ಒಂಜೊಂಜಿ ಪಂಚ್ ಬಾರಿ ಶೋಕ ಆದಿತ್ತು ನಿಕ್ಲ ಕಾಮಿಡಿ ಫುಲ್ ಕಾನ್ಸೆಪ್ಟ್ ಉಂಡತ ದರ್ಬುರ್ ಕಾನ್ಸೆಪ್ಟ್ ಇವು ದಾದ ದರ್ಬುರ್ ಕಾನ್ಸೆಪ್ಟ್ ಹತ್ತವು ದರ್ಬುರ್ ಕಾನ್ಸೆಪ್ಟ್ ದರ್ಬುರ್ ಕಾನ್ಸೆಪ್ಟ್ ಆತನು ಬೆರ್ರಿ ಪಂಚಿತ್ತು ಮೊನ್ನೆ ತಕ್ಕ ಬಾರಿ ಖುಷಿ ಆಟು ಫ್ಯೂಚರ್ ಉಂಡು ಎಡ್ ಎಸ್ ಜಬರ್ದಸ್ತ್ ಆಯ್ನ ಅಂಚಿನ ಕಮೆಂಟ್ಸ್ ಮಾಡ್ತೀರಿ ಇತ್ತೆ ನಮ್ಮ ನೆಕ್ಸ್ಟ್ ಡಿಂಪಲ್ ಗಾಲ್ ಪುಂಚಿ ಬುಲಿ ಮುಂಚು ಉಪುಂಚು ಬಾರಿ ಶೋಕ್ ಮಲ್ದರ್ ನಿಕಲ್ 5 ಜನದ ಪರ್ಫಾರ್ಮೆನ್ಸ್ ಬಾರಿ ಶೋಕ್ ಆತ ಇಂಜನ 5 ಜನ ಇರ್ಲಜ್ಜಿ ಗುರಿ ಓ ಮೈ ಗಾಡ್ ರಿಯಲಿ ಐ ಕಾಂಟ್ ಬಿಲೀವ್ ದಿಸ್ ಅಂಚಿನ ಮೇಡಮ್ ಕಾಂಟ್ ಬಿಲೀವ್ ದಿಸ್ ಅಂತ ಬಂದ್ಬಾರ 2 ಜನ ಜಡ್ಜಸ್ ನಕಲ್ ಸ್ಕೋರ್ ಕೊರು ಅಂತೀರಿ ಈರ್ ಕಾಲಿ ಕೈ ಟಿಂಚನೆ ಹಾಯ್ ಮಾತು ಅಂತಾರ ಓಡೆ ದೆರ್ಪುನಿ ಎನ್ನ ನಕಲಿ ದೆರ್ತೊಂದಿತ್ತೆರು ಓಕೆ ಮ್ಯಾಮ್ ಇತ್ತೆ ಎಂಚಾಂಡ್ ದಾದ ಪನೋಡುನುಲ್ಲಾರ ಆಕ್ಚುಲಿ ಇಂಕ ಮಸ್ತ್ ಪನೋಡ್ ಒಂದಿತ್ತೆ ಆಂಡ್ ಎಂಕಿತ ಪಂಡ್ ರಾಪುಜಿ ಹೌದಾನೆ ಟ್ರಯಲ್ ಗೆ ನಿನ್ನಿ ಬತ್ತೀನಿ ಓಕೆ ಎಡ್ಡ ಕಮೆಂಟ್ಸ್ ನೆಕ್ಸ್ಟ್ ನಮ್ಮ ಗುರುಕುಲೆ ಕುರ್ಕುರತ್ ಖಾರ ಅಡ್ಡಿಲೆ ಗುರುಕುಲೆ ಬನ್ನಿ ಗುರುಕುಲೆ ಆವಡ್ ಬಾರಿ ಶೋಕದ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರ್ತೆ ಬಾರಿ ಎಡ್ಡ ಆತನೆ ಅನ್ನ ನಿಖಿಲ್ ಟೈಮ್ ಕರೀದನ್ ಟೈಮ್ ಇತ್ತೆ ಎಂಕ್ಲ ಕರೀ ನಾನು ಮಲ್ಲಜ್ಜಿ ಉಪ್ಪಾಡು ಅಣ್ಣ ನಿಖಿಲ್ ಒಂಜಿ ಪರ್ಫಾರ್ಮೆನ್ಸ್ ಬಾರಿ ಖುಷಿ ಅಂಡ್ ನಿಖಿಲ್ ಟೈಮ್ ಕರೀದನ್ ಅಣ್ಣ ಮಸ್ತ್ ಮಾರ್ಕ್ ಒರಿದನ್ ಏನ್ ತೂಂದಿ ತಗಲು ಬರೇ ಒಂದೇ ಎತ್ತೀರಿ ಬಾರಿ ಶೋಕ ಆತನ್ ಒಕ್ಕ ನಿಖಿಲಿಗೆ ಮಂಗಲ ಕಲರ್ ಡ್ರೆಸ್ ಬಾರಿ ಶೋಕ ಆತನ ಓದಿಕೊಂಡು ಬಾರಿ ಶೋಕ ಆತನ ಡ್ರೆಸ್ ಅವನಿ ಗಜಿಲ್ ಬಿಜಿಲ್ ಅದು ಬಾರಿ ಶೋಕ ಗಜಿ ಬಿಜಿ ಅತ್ತು ಸರ್ ಅವು ಜಿಗಿ ಬಾರಿ ಶೋಕ ಆತನ ಬಾರಿ ಖುಷಿ ಅನ್ ಅಂಡ ಒಂಜಿ ತಂಡ ಅಂದ್ ಬನ್ನಗ ಒಂಜಿ ಬೊಂಡ ಬತ್ತೊಂದು ಎಂಗಿನ ಹಾಕಲು ಮೂಲ ಬತ್ ಸಂಕ್ರಾಂತಿ ಕರ್ಪುಣ ಪರ್ರೆ ಆ ವಸ್ತೇನೆ ಅದು ಅಣ್ಣ ನಿಖಿಲ್ ಒಂದು ತಂಡ ಅಂದ್ ಬನ್ನಗ ಐಕೊಂದು ಶಿಸ್ತು ನಿಯಮ ಅಂದು ಈ ಕಾಂಪಿಟೇಷನ್ ಪಂಡ ಐಟಿ ಕೆಲವು ನಿಯಮಲಿಪ್ಪು ಐನ್ ನಮ್ಮ ಪಾಲನೆ ಮಲ್ಪು ಒರಿ ಬತ್ತದ ಪರ್ಫಾರ್ಮೆನ್ಸ್ ಮಲ್ತಂಡ ಅವು ಸರಿ ಆಪುಜಿ ತುಂಬದ ದಿನಕ್ಕೂ ನಿಖಿಲ್ ಬನ್ನಾಗ ಪ್ರತಿಯೊರ್ಲ ಬರ್ಬಾರ್ದಿತ್ತಂಡ ಮಾತ್ರ ಮೂಲ ಪರ್ಫಾರ್ಮೆನ್ಸ್ ಕೊರ್ಲಿ ಅಂದು ಸರ್ ಈರ್ ಪನ್ಪುನ ಸರಿ ಸರ್ ಎಂಕುಲು ರಾತ್ರ ಪಗೆಲ್ ಬಂಗ ಬತ್ತು ಕಾನ್ಸೆಪ್ಟ್ ರೆಡಿ ಮಾಡ್ತಿದೆ ಬರ್ಪ ಸರ್ ಅಂಡ ಜಡ್ಜ್ಮೆಂಟ್ ಮಾತ್ರ ನಿಕ್ಲೇ ಬೋಡಿತಿಲೆ ಕೊರ್ಪುನ ಅಪ್ಪಣ್ಣ ಎಂಕುಲ್ ಕೊರ್ಪುನ ಜಡ್ಜ್ಮೆಂಟ್ ಸರಿಜ್ ಪನ್ಪಿನೇರು ಚೇ ಯಾನ್ ಅಂಚ ಬನ್ನಿ ಹತ್ತು ಸರ್ ತೂಲೆ ಸಂತೋಷ ರೇ ಕಲಾವಿದೆ ಪಂಡ
ಅವನಿ ಮೋನೆಗೆ ಬಣ್ಣ ಪಾಡ್ದು ವೇದಿಕೆ ಕೊರ್ಪಣ ಚಿತ್ತ ಕಲಾ ಸೇವೆಯೋ ಐಟ್ ಎತ್ತು ಮಲ್ಲ ಬೇಲೆ ಬಂದು ಎಂಕ್ಲೆ ಗೊತ್ತುಂಡವು ಕಲಾವಿದೆ ಬೇಲೆ ఆయన ಒಂಜಿ ಚಾತುರ್ಪಣ ತೊಜಿಪಾನಾಗ ಐಕ್ ಬೋಡಾಪನ ಚಿತ್ತ ತೀರ್ಮಾನ ಕೊರ್ಪಣ ಎಂಕ್ಲ ಧರ್ಮ ಔಲ ಕಲಾ ಸೇವೆ ಪನ್ಪುನ ಪಂಡಿಡಿಪ್ಪಡಿ ಅಪ್ಪಲ ಎಂಕ್ಲು ಒಕ್ಕರಿಯಾಗ ದ್ರೋಹ ಮಲ್ಪುಜ ಎಂಕ್ಲು ತೀರ್ಪು ಕೊರ್ಪಣೆ ಟೋಲೆ ಅಂಚಿಂಚಾವು ಅಂಡ್ ಅವೇನೆ ಮಲ್ಲ ತಪ್ಪು ಬಂದು ಎಂಕ್ಲ ತೀರ್ಪುಕಾರನ ತೇಜೋವಧ ಮಲ್ಪನ ಉಂಡತೆ ಭಾರಿ ಮಲ್ಲ ಒಂಜಿ ತಪ್ಪು ರಾಯ ಗೊತ್ತುಂಡೆ ಎಂಕಲ್ಲ ಕಲಾವಿದರಾದ ಇಡಮಟ್ಟ ಬೈದಿನ ಎಂಕಲು ಒಂಜಿ ಪಾತ್ರ ಪಂಪೇನ್ಲೆ ಇನ್ನೀರು ಆರ್ಟಿಸ್ಟ್ ಆದಿಪ್ಪಾರು ಎಲ್ಲಂಜಿ ದಿನ ಈ ಸ್ಥಾನೋಗಿ ಇರ್ಲ ಬರುವರು ಅಪಗ ಯಾನ್ ಪಂತಿನ ಪಾತೆರೇರೆ ನೆಂಪಾವು అణులు పన్నులు మొబైల్ కుట్టున్న ఉంటాడు కామెడీ ప్రీమియర్ లీగ్